ಯಾನಾಡೆ ಪೋಪೆ ನಾನು ಅಲ್ಪಡ್ತಲೇ ಇದ್ದೇನೆ. ಮುಳ್ಳಾಡಾಯಿ ಮಲ್ತ ಹಂಚಿಕೊಂಡು ಆಡೆ ಹೋದಾನವ ಈ ಮುನ್ನೂದು ಮೂಜಿ ದಿನಟ್ಟು ಮುಗಿಯುಜ ಆದ್ ಹೊತ್ತು ಮುಖ ಕಿಸೆ ಖಾಲಿ ಆಗ ಆಡೆ ಬಣ್ಣಗ ಆಯವನ್ ಈ ಸರ್ತಿ ಬರ್ತಿಂಡು ಬರ್ಬೇಸ ತುಕ್ಕ ಇಂಚಿದಾಗಿ ಬೇ ಬೊಡ್ಚಿ ಕೂಡ ಮೂಲ ಸ್ಥಾನ ಉಂಡತ್ತ ಇಡೆ ಬರ್ತದೆ ಬತ್ತದ ಮೂಲ ಅಂಚಿ ಇಂಚಿ ತಿರ್ಗಿ ತಿರ್ಗಿ ಒಕ್ಕ ದರಿ ನಿದ್ರೆ ಲಕ್ಕಣ ಕೊಡ್ತದೆ ಎಂಚಿನ ನಂದ ಜಾಪು ಜೊತೆ ಅವಾಗ ಬರ್ತದೆ. ಏನು ಮುರಣಿ ದಾದನ ದಾದನ ಮಂಡೆ ಚೂಡು ಬಾತೀರಿ ಏನನ್ನ ಸೇರವಲ್ಲಿ ನನ್ನ ಅಂಚ ಅವನ್ ಲೆಕ್ಕ ತೂಪೆ ಅವ ಮಾತ ಬೋಡ ಅಂಚೆ ಮಾಡ್ತಾರೆ ಬಳ್ಳಿ ಮೇಲೆ ಅವೇ ಅಂಚೆ ಮಾಡ್ತಾರೆ ಬಳ್ಳಿ ಹಾಕಲ್ಲ ಅದು ಇದ್ರ ಬನ್ನಿ ಅಂಚೆ ಮಾಡ್ತಾರೆ ಬಳ್ಳಿ ಏರ್ನ ಅಂಚ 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 ಅವು ಹುಡ್ಕ ಒಂದು ಜಾಗು ಗುರುಮಠ ಗುರುಮಠ ಎನ್ನ ಪುದರ್ ಎಂಚ ಎಂಚ ಪೈಕುಳು ಪೈಕುಲ ಕುಲ ರೈಕುಲ ಪೈಕುಳು ಪೈಕುಳು ಪೈಕುಲು ಹಾ ಅಂದ ಪೈಕುಲು ಎಂದು ಪುದಾರ್ ಅಂತ ತಮಾಸ್ ಮಾಡ್ಬೇಕು ರೈತ ಪೈಕುಲು ಬಂದು ಹೌದೇ ಪೈಕುಲ್ ನಾಕಡ ಕಾಸು ಪುಡತಿ ಓ ಅಂಚ ಅಲ್ಲಿ ಕಾಸು.